Antule. Ini tempat di mana antule encolere. Wah mata style lah terus. Ini dalam power kulgar ata. ಮಾತ್ರ ನಮಸ್ಕಾರ ವೆಲ್ಕಮ್ ಟು ಮನೀಶ್ ಯೂಟ್ಯೂಬ್ ಚಾನಲ್ ನಮಸ್ಕಾರ ವಿಷಯದ ಪನಗ ಇನ್ನಿತ್ತಂಜಿ 4 ಗಂಟೆ ಒಂದು ಬರ್ತನು 4 ಗಂಟೆ ಒಂಜಿ 5 ಗಂಟೆ ಇರ್ದೊಕ್ಕ ಒಂಜಿ ಪ್ಲೇಸ್ ಹಿಂಗೆ ಪೋರೆಂಡ ಒಲ್ಪ ಪನ್ನಗ ನಮ್ಮ ಮಂಜೇಶ್ವರಡು ತೊಕ್ಕುಟ ಮಂಜೇಶ್ವರದಲ್ಲಿ ಪುಲೈ ನಮ್ಮ ಮೋನೀಶ್ ಕುಮಾರ್ ಪಾವರು ನಿಗಳು ಮಾತಿರಲ್ಲ ಕೇಂದಿಪ್ಪರ ಒಂಜಿ ಅದ್ಭುತವಾಯಿನಂಚಿನ ಸಿಂಗರು ತುಳುನಾಡದ ರ್ಯಾಪ್ ಸಾಂಗ್ ಮತ್ತು ಒಂದಿತ್ತೇರು ಆರ್ನೈನಿ ಮೆಹಂದಿ ಅಂಚ MC ಒಂಜಿ ಬರ್ರೆ ಪಂತೇರು ಆಯ್ತು 5 ಗಂಟೆ ತಕ್ಕ ಪಿದಾಡ್ನು ಅವಳು ಏರ್ ಮತ್ತು ತಿಕ್ಕಿರುವಣ್ಣ ಇನ್ನು ದುಬೈ ಹಿಡಿದು ಸುಮಾರು ಜನ ಆಯ್ತು ಒಂಜಿ ಇವರಿ ಬೈದೇರು ಏರ್ ಪಣ್ಣಗಳು ಟ್ರೋಲ್ಡ್ ಮತ್ತು ತೂದುಪಿರವು ಏರೊಂದು ಪರ್ಸನ್ ನಡೆಪು ನಿಗ್ಲಿ ತೋಜಾವೆ ಒಕ್ಕ ಒತ್ತಂದೆ ಕಿತೆಂಗ್ಳು ಕೆಲವು ರೀಲ್ಸ್ ಮಲ್ಪ ಆ ರೀಲ್ಸ್ ಮಲ್ಪನಕ್ಲು ಅಲ್ಪ ಒಳ್ಳೇರು ಅವ್ಗಳು ಏರ್ ಮಾತ ಅಂದು ನಡೆಪೋ ತೋಜಾವೆ ನಿಕ್ಲಿಗೆ ಪಿದಾಡ್ದಾರ್ಪೆ ಬರ್ಪೆ ಬೊಕ್ಕ ದಿಕ್ವೆ ಅದೇ ಬೊಕ್ಕ ವೀಡಿಯೋ ಮಾತ ಪಾಡು ತೂಲೆ ಮಾತಿರಲ್ಲ ಕಂಚೆನೆ ವೀಡಿಯೋ ಮತ್ತು ತೂದೊಂಜಿ ಶೇರ್ ಮಲ್ತೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗಂಟೆ ಒಂಜಿ ಟೈ ಅಂದು ಬೊಟ್ಟುಲಿ ಅವೇ ಅರ್ಪೆ ಸಸಿ ಸಂಪ್ಯ ಎಂಚೋಲ್ಲರು ಸೂಪರ್ ನಮಸ್ಕಾರ ವೆಲ್ಕಮ್ ಟು ಮನೀಶ್ ಯೂಟ್ಯೂಬ್ ಚಾನಲ್ ನಮಸ್ಕಾರ ಮಾತಾಡಿ ಸಸಿ ಸಂಪ್ಯ ಒಳ್ಳೆ ಸಸಿ ಸಂಪ್ಯ ಪಲ್ಲೆ ಒಣಸಾಂಡಿರ ದಾದ ಕಜಿಪು ಮಸಾಲೆ ಬಸಲೆ ದಾದ ಆಡ್ದಾರ ಸಚಿನ್ ಕಾಪಿ ಕಾರ್ಡ್ ಈರ ಲೈಟ್ ಹಾಕು ನಿಂಚು ಮೇಲೆ ಚೂರು ಈರ ಲೈಟ್ ನಂಜೂರು ಹಾಕುವಾರದ ನಮ್ಮ ಊರ್ದ ಅದ್ಭುತ ಪ್ರತಿಭೆ ಮಾಣಿದ ಪಲ್ಲೆ ಸಚಿನೇರೆ ಅಲ್ಲೇ ಅಂದಾಗಿ ಸರ್ ನಮ್ಮ ಊರಾಗ ತಜ್ಞರುಳ್ಳೇರು ಏರೆಗಳ ಹುಚ್ಚಿ ಕೊಡ್ತಾವಲ್ಲ ಅಂಚೆನೆ ನಮ್ಮ ದುಬೈದ ಕ್ಯಾಚ್ ದುಬೈ ಲೋಕ್ ಆರ್ನ ದುಬೈ ಲೋಕಿ ಮಸ್ಕತ್ ಮಸ್ಕತ್ ಸಲ ವೀಡಿಯೋ ಫೋಟೋ ಮಾತ ಸಪ್ಪರ ವೀಡಿಯೋ ಫೋಟೋ ಮಾತ ಮಂಜಿ ಬಾಜಿ ತುಳ್ಳಿ ಅಗೇಲೆ ತುಳ್ಳುದುಲೆ ಪಲ ಎಲ್ಲರ ತೋರ ಐತೇನ ಹಾಯ್ ಗೈಸ್ ನಮ್ಮ ಮ್ಯಾಚ್ ತೊಂದುಲೆ ಆನ ಮ್ಯಾಚ್ ಇನ್ನಪ್ಲಕ ತೋಜಿ ಇನಿ ಓ ಪಂಡ KKR ಬಕ್ಕ ಆಯ್ ಬಂದಂತ್ರಿ ಬಾತಿರ್ದಾಗ ಸರ್ ಆಯ್ ಗೊತ್ತಾನೆ ಓಕೆ ಮಲ್ಲಿದ್ರು ಆಯ್ತು ಬಂದ್ರೆ ಕಾಪಿರೇಟ್ ನಮ್ಮ ಕಿಸನ್ ಪವರ್ ನಮ್ಮೊಟ್ಟಿಗೆ ಕಿಸನ್ ಪಲ್ಲೆ ಎಂಚ ಮಸ್ಕಾತಿರ್ದಿರಿ ಊರು ಬೈದ ನಿಕ್ಲು ಮಾತ ಬರ್ತದ ಒಂಜಿ ಇನ್ನೊಂದು ದಿನ ಅವೇ ಎಂದು ಕೆಮರ್ದು ನಮ್ಮ ಮಂಡೆ ಕ್ಯಾಮರ್ದು ಜಲೆ ಸಸಿ ಸಂಪೆ ಅಂತುಲೆ ಕೆಮರ್ದು ಜನ ಪಾಪರ ಈರ ಚೈಲ್ಡ್ಹುಡ್ ಫ್ರೆಂಡ್ ಮೋನಿಶ್ ಆರ್ನ ಬಗ್ಗೆ ಚೈಲ್ಡ್ಹುಡ್ ಅನ್ನಿ ಅನ್ನೆ ಆಯ್ತಾ ಆರ್ನ ಬಗ್ಗೆ ಅಂತ ಪಲ್ಲೆ ಸೂಪರ್ ನನ್ನ ರೂಮ್ AC ಫ್ಯಾನ್ ಬೇಕಾರು ಸೈ ಫ್ಯಾನ್ ಇನಿ ಇಂಚ ಒಂಜಿ ಇನ್ನೊಂದು ಮಂಡೆ ಓಕೆ ಗೈಸ್ ಸೇರನ ಗಲ್ಪುರ್ದು ಊರು ಪಣಕ್ಲಿತ್ತದ ಮಲ್ಲ ಗಾಳಿ ಕಲ್ಲೆ ಗಾಳಿ ಬಸ್ ಟೈಮ್ ಯಾಕೋ ಮರಿಯಲ್ಲ ಜೂನ್ ಜುಲೈ ಗಂಜಿ ಬಲೆ ಒಕ್ಕ ನಿಕ್ಲಿ ಈ ಪೊರ್ತು ಬತ್ತೆ ಅನ್ನ ಚೈನ್ ರೂಪಾಯಿ ಮತ್ತೆ ಅವ ಐಟೆ ಬತ್ತೆ ನಾವು ಅಂಚ ಎಲ್ಲ ಮದಿಮೆ ಬೋಡಿ ಅಂಚ ಕುಡ್ರ 2 ಜನ ಬಿದೆ ಪೋತೇರು ಬರ್ಪೇರು ಗೈಸ್ ಪ್ರಣೀತರು ಲೇಟ್ ಬರ್ತೀರಿ ಅಂಚ ಹಾಯ್ ಪಲ್ಲೆ ಮನೀಶ್ ಶೆಟ್ಟಿ ವ್ಲಾಗ್ಸ್ ಅಂಚ ಇನ್ನು ಮದಿಮೆ ಊರಲ್ಲೇರು ಹಾಯ್ ಪಲ್ಲೆ ಹೆಂಗಲ್ಲೈತೆ ಇನ್ನಿತ ಮದಿಮೆ ಮೋನೀಶ್ ಕುಮಾರ್ ಪಾವ್ ಋತುಲೆ ಇಟ್ಟು ಲೈಟ್ ಇರ್ದೆತ್ತೀನಿ ಮೋನೀಶ್ ಕುಮಾರ್ ಪಾವರು ಇನ್ನಿತ ಮದಿಮೆ ಅಂತಲ್ಲ ಎಂಚೊಳ್ಳೇರು ವಾ ಮತ್ತು ಸ್ಟೈಲ್ ಆತಿರೋದು ಮೋನೀಶ್ ಕುಮಾರ್ ಪಾವ್ರು ಆರ್ನೆಲ್ಲ ಮದಿಮೆ ಆಂಡ ತುಲೆ ಏತ್ ಸ್ಟೈಲ್ ಆತಿರ ಮೋನಿ ಹಾಯ್ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಮದುವೆ ಅಲ್ಪ ಒಂದು ಮೆಹಂದಿ ಅಲ್ಪ ಕುಲ್ದಾರತ ಈಗ ತೆಲ್ಪ ಜೀರ್ ಫೋಟೋಗ್ರಾಫರ್ದಲ್ಲೇ ಅರೆ ನಾತ್ ಬರ್ತು ಉಂತಾದು ತೊಲೆ ಒಂಜೆ ಇಲಾಖ ಕೊಡ್ಲೇರು ಒಂಜೆ ಇಲಾಖ
ಆರು ಚಡ್ಡಿ ಬರ್ತಿದ್ದೀರು ಮೇರೆ ಅಂಗಿ ಬರ್ತಿದ್ದೀರು ಮೇರೆ ಚಡ್ಡಿ ಬರ್ತಿದ್ದೀರು ಆರು ಮೇರೆ ಅಂಗಿ ಬರ್ತಿದ್ದೀರು ಅಂಜಾಜ್ ಜೆರಾಕ್ಸ್ ಎಡ್ಡೆ ಆತನು ಹಾಯ್ ಪಲ್ಲೆ ಹಾಯ್ ಹಾಂ ಎಡ್ಡೆ ಆತನು ಎಲ್ಲದ ಮತ್ತೆ ಮೋನಿಸ್ ಅಲ್ಪ ಅಲ್ಪ ಕುಲ್ಲಿಯರಾತ ಸ್ಟೇಜ್ ಎಂಚಾನ್ ಫೀಲ್ ಎಂಚಾನ್ ಎಕ್ಸ್ಪೀರಿಯನ್ಸ್ ಪಲ್ಲಿ ಅಲ್ಪ ಕುಲ್ಲಿಯರಾತ ಎಂಚ ಎಕ್ಸ್ಪೀರಿಯನ್ಸ್ ಆತನ ಈ ಜನ ಮುನ್ನ ಬೇರೆ ಕುಮಾರ್ ಇಟ್ಲಿಲ್ಲ ಒಂದು ದಿನ ಇಂಟರ್ವ್ಯೂ ಇರ್ತದೆ ಗೊತ್ತಾಡ ಅದೊಂದು ಅರ್ಧ ಪೇಜಿ ಡೈಲಾಗ್ ಇತ್ತು ಅರ್ಧ ಪೇಜ್ ವಿಡಿಯೋ ಹಬ್ಬ ಶುರು ಅಂದ್ರೆ ಯಾ ಮೊಬೈಲ್ ತೆಪ್ಪುಡಗ ವಿರಜಂಡೆ ಬಿರಕೆಂಡೇರು ಇನ್ನು ಹಾಬಿ ಇಂಚದಾಲಜಿ ಆ ಜನ ಮಾತಾಡ್ತು ಆರು ಚೂರು ಬ್ರೇಕ್ ಆಗ್ತದೆ ಅಪ್ಪ ಚೂರು ಪಾಠ ದಾಳ ವಲ್ಲೆ ಎಕ್ಕು ಯಾರು ಬಿರವ್ರು ತಿಳಿಪುರೆ ಮಾರ ಅಬ್ಬದ ಆಂಡ್ ಒಂಜಿ ಮೆಹಂದಿ ಕಾರ್ಯಕ್ರಮ ಬೋದು ಬತ್ತಾಂಡು ನಮ್ಮ ಮೋನೀಶ್ ಕುಮಾರ್ ಅವರು ಅಲ್ಪ ದಾದ ಮತ್ತು ಮರ್ಲಿತಾನೆ ನನಗೆ ವೀಡಿಯೋ ಪಾಡ್ದೆ ತುಯ್ಯಾರಂದು ಎನ್ವೆ ತೂವಂದಿನಕ್ಲು ಒಂಜಿ ತೂದು ಬೊಕ್ಕ ಅಲ್ಪ ಒಂಜಿ ಸಬ್ಸ್ಕ್ರೈಬ್ ಅಲ್ಪ ಒಂಜಿ ಗಂಟೆ ಬಟನ್ ಉಂಡತೆ ಒಂಜಿ ಜೋರದ ಬೊಟ್ಟುಲಿ ಎಂಗಲ ಒಂಜಿ ವೀಡಿಯೋಗೂ ಸಪೋರ್ಟ್ ಮಲ್ಪ್ಲಿ ಆಯ್ನತ್ತು ಒಂಜಿ ಶೇರ್ ಮಲ್ಪ್ಲಿ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬರ್ಬಾಯ್ ಅವೇ